ತುಂಬದ ರಕ್ಕ ಸೇರಿ ಕತ್ತಿ ಬೀಜ ಒಂದು ಸೂಟೆ ಬೀಜ ಒಂದು ಬರೋದಿತ್ತೇರು ಅವೇ ರಕ್ಕ ಸೇರಿ ನಮ್ಮ ಜೋಕಲ್ನ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಬತ್ತು ಕುಲ್ಲುದು ಒಂದು ಏಪ ಬಲೆಕ್ಕ ಬುರುಣೊಂದು ತೂವೊಂದುಲ್ಲೇರು ಏಲೆಗಳ ಬಲೆಕ್ಕ ಬುರಂದೆ ಮಾತೆರನ್ಲ ಬಲಿ ಕೊರದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಇಂದು ನಂಬುನೇ ಗಿಣಿತ ಲೆಕ್ಕ ಸಾಂಕನ ಜೋಕುಲು ಪ್ರೀತಿ ಪ್ರೇಮದ ಪಿರವಡೆ ಪೋದು ಪುಣಾದು ಬುರೊಂದುಲ್ಲೇರು ಐಕ್ಯ ದೇವಿಯರು ಬಾಲ್ಯ ಕೊರ್ನೆ ಬಾಲ್ಯಡು ಅಪ್ಪ ಅಮ್ಮಗ ಸಂತೋಷ ಕೊರ್ಲ ಜವನಾಟಿಗೆ ಕೊರ್ನೆ ಬದುಕು ಕಟ್ಟೋಣ್ಲ ಪೆನ್ಲ ಸಂಪಾದನೆ ಮಲ್ಪ ಶೋಕದ ಇಲ್ಲು ಬೋಡ ಕಟ್ಟು ಅಪ್ಪ ಅಮ್ಮನ ತೂವಣ್ಲ ನನಲ ತಾಕತ್ತುಂಡ ವೇದಿಕೆಗೆ ಲೆತ್ತದು ಉಂತದು ಸನ್ಮಾನದೆ ತೊನ್ನ ಬೇಲೆ ಮಲ್ಪಡತ್ತಂದೆ ಜೀವನ ಕಳೆ ಒಂದು ಡ್ರಗ್ಸ್ ಗಾಂಜ ಪ್ರೀತಿ ಪ್ರೇಮ ಅಂದು ಪೋದು ಜೀವನ ಕಳೆ ಒಂದು ಜೆತ್ತನವಳು ಮಾಳೆ ಪಾಡು ನಂಚಿನ ಬೇಲೆನೆ ಈ ಊರದ ವಾ ಇಲ್ಲದ ಜವಣಿರಲ್ಲ ಜವಂದಿಯಲ್ಲ ಮಲ್ತು ಜೇರಂದಾಂಡ ಅವು ನಮ್ಮ ನಿಜವಾದ ಉಮಾಮಹೇಶ್ವರ ದೇವರಿಗೆ ಗೊರ್ಪುಣಂಚಿನ ಬ್ರಹ್ಮಕಲಶ ನಮ್ಮ ಬದುಕನ್ನು ನಮ್ಮ ಕಟ್ಟೋ ನೋಡು ಸುರು ಎಲ್ಲ ಲಜ್ಜಿ ಬೊಕ್ಕ ಸೈತಿ ನಡೆದು ಬೊಕ್ಕ ಸಾವಿರ ಕತೆ ಕಟ್ಟಬೇಕು ಅವು ಅಂಚಾಗೆ ಇಂಚಾಗೆ ನಮ್ಮ ನನ್ನ ಬಗ್ಗೆ ಕತೆ ಕಟ್ಟನಾಗ ನಮ್ಮ ಪಿರವಡ ಒಂಜಿ ಕಾದಂಬರಿ ಇಪ್ಪುಣು ನಂಗೆ ಗೊತ್ತಿಪ್ಪು ಐಕೆ ಬಣ್ಪುಣಿ ಯಾವ ಮನೆಯಲ್ಲಿ ಮಕ್ಕಳು ತಾಳಬೇಕು ಆ ಮನೆಯಲ್ಲೊಂದು ತಾಳಬೇಕು ನಿನ್ನ ಸಮಸ್ಯೆ ಏನೇ ರಡ್ಡೆನು ಬೊಟ್ಟುದು ತಾಳ ಬೊಟ್ಟುದು ಒಟ್ಟು ಸೇರು ನಂಚಿನ ಒಟ್ಟು ಸೇರ್ಸವಣಂಚಿನ ತಾಳ ಬೊಟ್ಟುದು ಭಜನೆ ಮಲ್ಪಣಂಚಿನ ಪೊರ್ತು ಇತ್ತಲು ಇನಿ ಅವು ದೂರ ಅದು ಆ ಪೊರ್ತುಡು ಭಜನೆ ಒಂದಿತ್ತುಂಡ ಅವೇ ಪೊರ್ತುಡು ನಾಳೆನು ಕೆರ್ಪುಣ ಪಬ್ಜಿ ಗೇಮ್ಲ ಮೂಜಿ ಕಂಡನಿ ಮೂಜಿ ಬಡದಿರಿದು ಕಮ್ಮಿ ಇಜ್ಜ ಅಂದನ ಧಾರಾವಾಹಿಲ ನಮ್ಮ ಇಲ್ಲಲ್ಲ ಅಜ್ಜ ಅಜ್ಜಿ ತೆಮ್ಮಲ್ಲಿ ತೊಂದಿತ್ತೇರಂಡಲ್ಲ 12 ಗಂಟೆ ರಾತ್ರಿಗೆ ಬಿಗ್ ಬಾಸ್ ಹಿಡ್ದಾನೆ ಅಂಡು ನಿಲ್ಕುಣ ಎಂಕಲ್ನ ಬುದ್ಧಿ ಶುರು ಆಣೆ ಹಿಡ್ದು ಬಕ್ಕ ನಮ್ಮ ಕುಟುಂಬ ದೂರ ಅಂಟ ಐಕಿ ಬ್ರಹ್ಮಕಲಶ ಹಿಡ್ದು ಬಕ್ಕ ಮಲೆಂಗಲ್ಲದ ಮಾತ ಜನಕಲ್ಯಾಣ ಕೇನುಣೆ ಅಟ್ಲೀಸ್ಟ್ ಬಯ್ಯಾಡ ಅಂಡಲ್ಲ ಒಂಜಿ ತಾಳ ಬೊಟ್ಟುದ ಅಂಡಲ್ಲ ದೀನಂದ ಮೂಲು ಬ್ರಹ್ಮಕಲಶ ಆಯ್ನಕ್ಕೆ ನಮ್ಮ ಇಲ್ಲಲ್ಲ ಶಿವ ಸಾನ್ನಿಧ್ಯ ಖಂಡಿತವಾದಲ್ಲ ಬರ್ಪುಣು ಬಂದುಲೆ ಏತು ಓದಿಯರೆಪ್ಪಡು ಎಂಚಿನೆಪ್ಪಡು ಒಂಜಿ ತಾಳನು ಇಲ್ಲಲ್ಲ ಬೊಟ್ಟುದ ಅಂಡಲ ದೀಪುಣಂಚಿನ ಪ್ರಯತ್ನ ನಮ್ಮ ಮಲ್ಪುಡು ಭಜನೆ ದೂರ ಐನನೇ ಮನೆ ವಿಭಜನೆಗೆ ಕಾರಣ ಅವನು ಅವ ಬಲ್ಲಿ ಐಕೋಸ್ಕರ ಎಲ್ಲಿಯ ಕೃಷ್ಣಗೆ ಬಾಲಕೃಷ್ಣ ಅಂದ್ ಪುದಾರ್ ನಡುಪ್ರಾಯದ ಕೃಷ್ಣಗೆ ವಿಠಲ ಅಂದ್ ಪುದಾರ್ ವಿಠಲ ಬಂಡ ಹಾರ್ಟ್ ಅಟ್ಯಾಕ್ ಆಪುಜಿಗೆ ಇನ್ನು ನಮ್ಮ ಜೋಕ್ಲಿಗೆ ಒಂಜಿ ಬಿರಲಿಗೆ 2 ಬಿರಲಿಗೆ ಮಾತ್ರ ಬೇಲೆ ಭಜನೆ ಇಡೀ ಕೈಕ್ಕೆ ಬೇಲೆ ಉಂಡು ಆ ಬೇಲೆನ ದೂರ ಮಲ್ತೊಂದುಲ್ಲ ನಾವು ಅವ ಬಲ್ಲಿ ಈ ಗಣಿತಡ ನೂದು ತೆತ್ತಂಡ ಅವು ಕೊರ್ಪೆ ಆಜಿ ನೂದಿಟ್ಟ 280 ಎತ್ತಂಡ ಅಂದು ಕೊರ್ಪೆ ಅಂದ ಆಸೆ ಪುಟ್ಟವನೆತ್ತ ಒಟ್ಟುಗು ವಾರಗು 2 ಸರ್ತಿ ಮಂಗಾರೆ ಶುಕ್ರವಾರದಾನಿ ಐಗಿರಿ ನಂದಿನಿ ಪಂಡ್ಲ ಮಗ ನಿಕ್ಕೆಯನ ಆಯ್ತನಲ್ಲ ಬಹುಮಾನ ಕೊರ್ಪೆ ಶೋಕದ 2 ಭಜನೆ ಕಲ್ಪು ನಿಕ್ಕೆಯನ ಬಹುಮಾನ ಕೊರ್ಪೆ ಪಂಡ್ಪುಣ ಒಟ್ಟೊಟ್ಟಿಗೆ ಐಟ್ಲ ನಮ್ಮ ಆಸೆ ಪುಟ್ಟ ಒಂದು ಪೋಯಂದಾಂಡ ಅಟ್ಲೀಸ್ಟ್ ಆ ಆಸೆ ಗಾಂಡಲ ನಮ್ಮ ಜೋಕುಲು ಒಂಜಿ ಭಜನೆ ಕಲ್ಪೋಡು ಐಕ್ಯ ಪ್ರತಿ ಕುಟುಂಬದ ತಿರುಪತಿ ತಿಮ್ಮಪ್ಪನ ಮುಡಿಪು ಇಪ್ಪುನಿ ಮುಡಿಪು ದಾಡೆ ಪೂರ ಸೇರ್ಲೆ ಕೈನ ಇಂಚ ಮಲ್ತದು ಚಿಲ್ಲರೆ ಕಾಸು ಪಾಡ್ಲೆ ಸ್ಕ್ಯಾನರ್ ಇತ್ತೆ ಬತ್ತನಿ ನಿಕ್ಲು ಒಟ್ಟಾಲೆ ನಿಕ್ಲು ಒಟ್ಟಾದ ನಿಕ್ಲನ ಭಕ್ತಿನ ಕಂಪ್ಲೀಟ್ ಪಾತ್ರೆ ಆಪುಣ್ಣ ಇಂಕ ಮುಟ್ಟಾಲೆ ತಿರುಪತಿದ ತಿಮ್ಮಪ್ಪಗೆ ದುಡ್ಡುದು ಸಮಸ್ಯೆ ಉಂಡ ತಿರುಪತಿ ಡಾಯ್ನೆ ಲಡ್ಡುದ ಸಮಸ್ಯೆ ಚರ್ಬಿ ದಿಂಜಾದ ಕೊರ್ನೆ ಲಡ್ಡುಗು ಪ್ರಸಾದ ದುಡ್ಡುಡು ಸಮಸ್ಯೆ ಆತಿಜವಳು ಆ ದುಡ್ಡುನ್ಲ ದಿನಿಯರೆ ಚರ್ಬಿ ದಿಂಜಾದ ಲಡ್ಡು ಕೊರ್ನೆ ಐಕೋಸ್ಕರ ಅವು ಬಲ್ಲಿ ಒಂಜಿ ಉಚ್ಚಾರ ಎತ್ತು ಸ್ಪಷ್ಟ ಆಪುಂಡು ಇಂಗ್ಲೀಷ್ ಭಜನೆ ಎಂದುಂಡ ನಮ್ಮ ಇಂಗ್ಲೀಷ್ ಮೀಡಿಯಂ ಶಾಲೆ ಕಡಪುಟ್ಟ ಸರಿ ಇಂಗ್ಲೀಷ್ ಭಜನೆ ಎಂದುಂಡ ಅವಳಲ್ಲ ಇಜ್ಜಿ ಕನ್ನಡ ಡಿಪ್ಪುಣಿ ಭಜನೆ ಮರಾಠಿ ಡಿಪ್ಪುಣಿ ಭಜನೆ ಐಕೋಸ್ಕರ ಆ ವೃತ್ತಿ ಬೋಡು ಆ ಸಂಸ್ಕಾರ ಜೋಕ್ಲಿಗೆ ಬರೋಡು ಐಕ್ಯ ಸಾಹಿತ್ಯ ಬಾರಿ ಪೂರಕಲ ಪ್ರೇರಕ ಎಲ್ಲೆ ಪುಣಗಣಿ ಬುಡ್ಚಾಂದನ ಕೇಳೊಂದು ಬತ್ತನಂದಾಂಡ ಪಿರ ಬುಡ್ಚಾಂದನೇ ಮಂಡೇಡು ರೆಕಾರ್ಡ್ ಆಪುಂಡು ಅವು ಬಲ್ಲಿ ಐಕಿಂಚಿನ ಧಾರ್ಮಿಕ ಕ್ಷೇತ್ರಡು ಉಮಾಮೇಶ್ವರನ ಸನ್ನಿಧಾನೋಡು ನಿಮ್ಮೂರಿನ ಸುದ್ದಿ ಕಾರ್ಯಕ್ರಮಗಳ ವರದಿಯನ್ನ ನಾವು ಬಿತ್ತರಿಸಲಿದ್ದೇವೆ. ಈ ಕೆಳಗಿನ ನಂಬರನ್ನು ಸಂಪರ್ಕಿಸಿ.